ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಎಂಚೊಲ್ಲಾರ್ ಎನಿತ ಒಂಜಿ ಕುಡ್ಲದ ಮೋಸ್ಟ್ ಫೇವ್ರೆಟ್ ಚಿಕನ್ ಗೀ ರೋಸ್ಟ್ ಮಲ್ಪರೆ ಯಾನ್ ಮುಲ್ಪ ಬೈದೆ ಬಲೆ ನಿಕೊಲ್ಲ ಎನ್ನೊಟ್ಟಿಗೆ ರೆಸಿಪಿ ಟ್ರೈ ಮಲ್ಪಲೆ ಮುಲ್ಪ ಯಾನ್ 3 ಚಮಚದಾತ್ ಕೊತ್ತಂಬರಿ ಬೀಜಗೆ ತಂದೆ ಐದೊಕ 1 ಚಮಚದಾತ್ ಜೀರಿಗೆ ಬೊಕ ಯಾನ್ ಮುಲ್ಪ 1/4 ಚಮಚದ ಚೂರು ಕಮ್ಮಿ ಮೆತ್ತೆ ಬೊಕ ಒಂಜಿ 10-12 ಎಡ್ಡೆ ಮುಂಚಿಗೆ ತಂದೆ ಉಂದೆನ್ ಮಾತ ಯಾನ್ ಡ್ರೈ ರೋಸ್ಟ್ ಮಲ್ತೊಂದುಲ್ಲೆ ಐದಕ್ಕ ಒಂಚೂರು ಕಸಕಸೆಗೆ ತಂಡೆ ಒಂದು ಮಾತ ಫ್ರೈ ಆಯ್ನ ಬೊಕ್ಕ ನಾವೇನು ಸಪ್ರೇಟ್ ಮಲ್ತೆ ಇತ್ತೆ ಯಾನ್ ಮುಲ್ಪ ಅವೇ ಬಾಜನಾಗ ಏಲೆರ್ದು ಎಡ್ಮ ಎಸಲು ಬೆಳ್ಳುಳ್ಳಿಗೆ ತಂದೆ ಬೆಳ್ಳುಳ್ಳಿನ ಯಾನ್ ಮುಲ್ಪ ಡ್ರೈ ರೋಸ್ಟ್ ಮಲ್ತೊಂದುಲ್ಲೆ ಬೆಳ್ಳುಳ್ಳಿದ ಪರಿಮಳ ಎಡ್ಡೆ ಬರೋಡು ಅದ ಮುಟ್ಟ ಡ್ರೈ ರೋಸ್ಟ್ ಮಲ್ಪಲೆ ಮುಲ್ಪ ಯಾನ್ ಇರತ್ತೈನ್ ಬ್ಯಾಡಿಗೆ ಮುಂಚಿನ ಬೆಚ್ಚ ನೀರಿಡು ಪಾರ್ದು 10 ನಿಮಿಷ ನೆನೆಯರೆ ದೀತೆ ಮುಲ್ಪ ಯಾನ್ ಇತ್ತೆ ಚಿಕನ್ ಫ್ರೈ ಮಲ್ಪೆ 1 ಟೇಬಲ್ ಸ್ಪೂನ್ ದಾತಿ ಯಾನ್ ಮುಲ್ಪ ಗೀ ಪಾಡೊಂದುಲ್ಲೆ ಗೀ ಬೆಚ್ಚಾಯಿ ಬೊಕ್ಕ ಯಾನ್ ಮುಲ್ಪ 1/2 kg ಚಿಕನ್ಗೆ ತಂದೆ ಒಂದೇನು ಯಾನಿತ್ತೆ ಗೀಟ್ ಫ್ರೈ ಮಲ್ಪೆ ದಾಯ ಪಂಡ ಉಂಡೇಟ್ ಇತ್ತಿನ ನೀರು ಮಾತ ಬುಡೋಡು ಅವು ನೀರು ಇತ್ತಂದ ಚಿಕನ್ ಗೀ ರೋಸ್ಟ್ ಮಲ್ಪುನಾಗ ಗ್ರೇವಿ ಮಸ್ತ್ ನೀರು ಹಾಪುಂಡು ಐಕೋಸ್ಕರ ಯಾನ್ ಮುಲ್ಪ ಫಸ್ಟ್ಗೆ ಚಿಕನ್ ಒಂಜಿ 5-10 ನಿಮಿಷ ಫ್ರೈ ಮಲ್ಪೆ ಅಪ್ಪಾಗ ಇತ್ತಿನ ನೀರು ಮಾತ ಬುಡ್ಪುಂಡು ಚಿಕನ್ ಮಾತ ನೀರು ಬುಂಡು ನಿಕುಲೆ ತೂವೊಂದಿತ್ತಾರೆ ಒಂದು ನೀರು ಯೂಸ್ ಆಪುಂಡು ದಲ ವೇಸ್ಟ್ ಆಪುಜಿ ಒಂದೆತ ಸೂಪ್ಲ ಮಲ್ಪೊಲಿ ಎಡ್ಡೆ ಆಪುಂಡು ಇತ್ತೆ ಯಾನ್ ಮುಲ್ಪ ಗ್ರೈಂಡ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಮುಲ್ಪ ಯಾನ್ ಇತ್ತೆ 10 ನಿಮಿಷ ನೆನೆ ದೀತಿನ ಮುಂಚಿನ ಗ್ರೈಂಡ್ ಮಲ್ಪರೆ ಪಾಡೊಂದುಲ್ಲೆ ಗ್ರೈಂಡ್ ಮಲ್ಪನಾಗ ಎಲ್ಯ ತುಂಡಿ ಯಾನ್ ಮುಲ್ಪ ಒಂಜಿ ಪುಳಿಲೆಗೆ ತಂದೆ ಚೂರೆ ಪಾಡ್ಲೆ ಪುಳಿ ಒಂಚೂರು ಮಂಜಲ್ ಮುಲ್ಪ ಯಾನ್ ಬೊಕ 10 ಬದ್ನೇನು ಕ್ಯಾಶುಗೆ ತಂದೆ ಕ್ಯಾಶು ಪಾಂಡನೆ ಟೇಸ್ಟ್ ಬರ್ಪುನು ಗೀ ರೋಸ್ಟ್ಗು ಕ್ಯಾಶು ಪಾಡ್ಲೆ ಬೊಕ್ಕ ಕಡೆಯರಿ ತಕ್ಕ ನೀರು ಜಾಸ್ತಿ ಪಾಡೊರ್ಚಿ ಮಸಾಲ ರೆಡಿ ಆಂಡ್ ಇತ್ತೆ ಯಾನ್ ಅವೇ ಬಾಜನಗ್ ಕಡೆ ದೀತಿನ ಗ್ರೇವಿ ಪಾಡ್ಯೆ ಗ್ರೇವಿ ಪಾಡ್ನೆ ಇರ್ಬೇಕು ಮುಲ್ಪ ಚೂರು ಜಾರ್ದ ನೀರು ಪಾಡ್ಯೆ ಗೀ ರೋಸ್ಟ್ಗೆ ಗೀ ಇಂಪಾರ್ಟೆಂಟ್ ಅತೆ ಯಾನ್ ಮುಲ್ಪ 1 ಚಮಚ ಗೀ ಪಾಡಿ ಇತ್ತೆ ಏರ್ ಮಾತ ಎನ್ನ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದುಲ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನೆಲನ್ನು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ಸ್ ಕೊರ್ಲೆ ಎಂಚಾತ ನನ್ನ ರೆಸಿಪಿ ಮಸಾಲ ಕೊದ್ಯಂದು ಬರ್ತನೆ ಮಸಾಲ ಕೊದ್ಯಂದು ಬಂದಾಗ ಕುಡೊಂಜಿ ಚಮಚ ಯಾನ್ ಮುಲ್ಪ ಗೀ ಪಾಡ್ಯೆ
ಇತ್ತೆ ಯಾನ್ ಮುಲ್ಪ ಫ್ರೈ ಮಲ್ದಿನ ಚಿಕನ್ ಪಾಡೊಂದುಲ್ಲೆ. ಮಸಾಲದೊಟ್ಟಿಗೆ ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ಇತ್ತೆ ಯಾನ್ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ. ಯಾನ್ ಮುಲ್ಪ 3/4 ಚಮಚದ ಉಪ್ಪು ಪಾಡಿಯೆ. ತೂವೊಂದು ಪಾರ್ನಿಕುಲು ಏತ್ ಶೋಕ್ ಗ್ರೇವಿ ರೆಡಿ ಆವೊಂದುಂಡು ಪಂಡ್ ಡ್ರೈ ಆವೊಂದುಲ ಬತ್ತಂಡು ಗ್ರೇವಿ ಉಂದು ನನ್ನಲ ಡ್ರೈ ಆವೊಡು. ಇತ್ತೆ ಯಾನ್ ಮುಲ್ಪ ಕುಡೊಂಜಿ ಚಮಚ ಗೀ ಪಾಡೊಂದುಲ್ಲೆ. ಒಂದು ಸಿಂಪಲ್ ರೆಸಿಪಿ ಏರೆಗ್ಲ ಟ್ರೈ ಮಲ್ಪೊಲಿ. ಒಂದು ಪಾರ್ನಿಕುಲು ಗ್ರೇವಿದ ಕಲರ್ಲ ಚೇಂಜ್ ಆಂಡ್ ಗ್ರೇವಿಲ ಡ್ರೈ ಆಂಡ್ ಒಂದೇರ್ಲ ಡ್ರೈ ಜಾಸ್ತಿ ಮಲ್ಪೊಲಿ ಎಂಕುಲ್ ಚೂರು ಗ್ರೇವಿ ಇಷ್ಟ ಮಲ್ಪ ಐಕೋಸ್ಕರ ಒಂಚೂರು ಗ್ರೇವಿ ಎಂಕಲ್ನ ರೆಸಿಪಿ ಟ್ರೈ ಮಲ್ಪರೆ ಮುಲ್ಪ ಒಂಜಿ ಚಿಕನ್ ಲೆಗ್ ಪೀಸ್ ಲವರ್ ಬೈದೆರ್ ತೂಲೆ ಆಯೆ ಎಂಚ ಟೇಸ್ಟ್ ಮಲ್ತೊಂದುಲ್ಲೆ ಅಂದ ಆಯೆಲ ಮಸ್ತ್ ಎಕ್ಸೈಟ್ಮೆಂಟೆಡ್ ಉಲ್ಲೆ ಚಿಕನ್ ಗೀ ರೋಸ್ಟ್ ತಿನರೆಗ್. ಗ್ರೇವಿ ಮಸ್ತ್ ಶೋಕ್ ಬೈದುಂಡು ನಿಕ್ಕುಲ್ಲ ಮಾತೆರ್ಲ ಟ್ರೈ ಮಲ್ಪುಲೆ ಸಿಂಪಲ್ ಉಂಡು.